ವೀಕ್ಷಕರೇ, ಇನ್ನು ನಮ್ಮ ಬಾಣಂತಿ ಆರೈಕೆ ಪಂಡ ಪೆದ್ಮಿದಿ ತಾಂಕುನ್ ಎಂಚ ಪಂಪಿನ ವಿಷಯದ ಬಗ್ಗೆ ಪಾತ್ರಕತೆ ಮಲ್ಪಂದುಲ್ಲ ನಮ್ಮ ಒಟ್ಟುಗುಲ್ಲೇರಿನಿ ಸುಮತಿ ಸಾಧು ಪೂಜಾರಿ ಮೂಡುಬೆಳ್ಳಿ ಮೇಡಮ್ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಯಿನಂಚಿನ ಸ್ವಾಗತ. ಮೇಡಮ್, ಈ ಬಾಣಂತಿ ಆರೈಕೆ ದಾಯ ಮಲ್ಪೋಡು. ಬಾಣಂತಿ ಆರೈಕೆ ಜನಕ್ಕುಲು ದುಂಬುದ ಕಾಲೋಡು ಎಂಚ ಆರೈಕೆ ಮಲ್ತೊಂದಿತ್ತೇರು ಅಗಲು ಗಟ್ಟಿ ಮುಟ್ಟಾದಿತ್ತೇರು ಪೊಂಜೋನಕಲು ಇತ್ತದ ಜನಕ್ಕುಲೆಗ್ ಅವು ಹಾರೈಕೆ ಮಲ್ಪಂದೆ ಅಕಲಾಗಲ ಉಂದೇಟೆ ಪೋಯಿನಗಲೆಗ್ ಅಗಲೆಗ್ ಆರೋಗ್ಯ ಸರಿ ಪೂಜಿ ಇನಿ ಅಂಚ ಬೇನೆ ಇನಿ ಇಂಚ ಬೇನೆ ಆರೈಕೆ ಸೊಂಟ ಬೇನೆ ಕೈಕಾರ್ ಬೇನೆ ಅವು ಬೇನೆ ಒಂದು ಬೇನೆ ಮನ್ಪೇರ್ ಆರೈಕೆ ಮಲ್ದಿನಗಲೆಗ್ ಅಗಲು ಗಟ್ಟಿ ಮುಟ್ಟಾದ ಎಡ್ಡೆ ಉಂದೇಟು ಉಪ್ಪುವೀರ ಅವು ಆರೈಕೆ ಮಲ್ಪೊಡೆನ ಖಂಡಿತವಾದ ಮಲ್ಪೊಡೆ ಒಂಜಿ ವೇಳೆ ಇಲ್ಲ ಜನ ಇಜ್ಜೇರು ನಮ್ಮ ಮಡಿತೆ ಮಲ್ಪರಿ ತೀರ್ ಬಂದ್ ಬರುತ್ತೆ ಈರೊಂಜಿತೆ ಪೆದ್ಮೆದಿ ಸಾಂಕಾರೆ ಪೋಪಾರಿ ಈರೊಂಜಿತೆ ಮಾತ ಜೋಕುಲೆಗಳು ಒಂಜಿ ಅಮ್ಮ ಇತ್ತೆ ಲೆಕ್ಕ ಅತೆ ಇತ್ತೆ ಪೆದಿನ ಅಪ್ಪೆ ಒಂಜಿ ಅಂಡ ಆಂಡಿರಿ ತುತ್ತು ಅಕಲಿನ ಆರೈಕೆ ಮಲ್ಪುನ ಅಪ್ಪೆ ಅವು ಒಂಜಿ ಕೂಡ ಅಮ್ಮನೆ ಮಾತಗಲಿತೆ ಅಮ್ಮ ಅಮ್ಮ ಪಂದೆ ಲೆಪ್ಪೇರ್ ಮಾತ ಪ್ರತಿ ಒಂಜಿ ಇಲ್ಲಡ್ಲ ಲೆಪ್ಪೇರ್ ಮೋಕೇಡ್ ಅವು ನಮ್ಮ ಒಂಜಿ ಮೋಕೆದ ಸಂಬಂಧ ಪನ್ಮನಲ್ಲಿ ಅತೆ ಐಕಿದ ಮನ್ಪರೇರ್ ಐಕ ಅಪ್ಪೆನ ಪರವಾದೆ ಯಾನ್ನ ಜೋಕುಲೇನು ಸಾಂಕೋಡು ಅಪ್ಪೆಗಾದೆ ಅಗಲು ಅಪ್ಪೆನ ಏತು ಉಂದ್ ಮಲ್ಪೇರು ಅಪ್ಪೆನ ಅಂಡಲ ಪೆದ್ದಿನ ಪೊರ್ತುಡ ಆತು ಉಂದ್ ಮಲ್ಪುಜೇರು ದಯ ಪಂಡ ನೀರು ಪಾಡ್ನಾಗ ಉಂದ್ ಮಲ್ಪನಾಗ ಅಪ್ಪೆ ಕೈತಲ್ ಬನ್ನಾಗ ಜೋಕುಲ್ ಪಣ್ಯಕ್ಕೇನು ಉಜ್ಜ ಇಲ್ಲದಾಗಲು ಮಲ್ಪನಾಗ ಆಂಡ ಎಂಕಲ್ ಪೋಕಿನ ಎಂಕಲ್ ಪಣ್ಯ ಲೆಕ್ಕಕ್ಕೇನೊಂದು ಎಂಕಲೆಗ್ ಮರ್ಯಾದೆ ಕೊರ್ಪೇರತೆ ಅವು ಏನಕಲೆಗ್ ಮಾತೆರೆಗ್ಲ ಎಡ್ಡೆ ಓಕೆ ಈ ರೀತಿ ಒಂದು ಮಲ್ತಂದು ಯಾಪ ಶುರು ಮಲ್ತಾರ ಒಂದು ಸುರು 2003ನೇ ಇಸೈಡ್ ಶುರು ಮಾಡ್ತದೆ 2003 ಅಪ್ಪಗ ಒಂಜಿ ರಡ್ಡು ಇಂಚ ಒಂತಂತೆ ಒಂಜಿ ವರ್ಷಗು ಒಂಜಿ ರಡ್ಡು ಕೆಲಸ ಒಂಜಿ ಕೆಲಸ ಇಂಚ ಪೂರ ಮಲ್ತಂಪೋಯೆ ಬೊಕ್ಕ ಬೊಕ್ಕ ಜಾಸ್ತಿ ಒಂದ್ ಮಲ್ತೆ ಅಂದ್ ಎಂಕ್ ಫಸ್ಟ್ ಎನ್ನ ಒಂದು ಇಲ್ಲ ಕೈತಲ್ ಒಂಜಿ ಟೀಚರ್ ಇತ್ತೇರು ಗ್ರೆಸ್ಸಿ ಟೀಚರ್ ಪಂಡದು ಆರು ಪಂಡೇರು ಸುಮತಿ ಈ ದಾಯಗಿ ಇಂಚ ಈತ ಕಷ್ಟ ಬರ್ಪ ಈ ಬಲ ಇಂಚ ಇಂಚ ಮಲ್ಪುಲ ಇಂಚ ಮಲ್ತದ್ದು ಒಂದು ಮಲ್ಪುಗ ಅಂದದ್ದು ಫಸ್ಟ್ ಅರ್ನ ಮೆಗ್ದಿನೇ ಏನನ್ನು ಸಾಂಕ್ಯರಲ್ಲಿ ತಂಪೋಯ್ಯ ಕೊಂಚ ಪ್ರೇರಣೆ ಆರೆ ಬಂದ್ಕೊನೊಲಿ ಅತೆ ಇಂಚ ಮಲ್ಪುಲ ನೆಟ್ಟಲ ಒಂಜಿ ನಂಕು ದುಂಬು ಪೋಲಿ ಸಾದಿತು ಒಂಜಿ ಉಂಡು ಬಂದು ತೋಪಾಯ್ನಾರ ಇದು ಕಷ್ಟಡುಲ್ಲದ ಈ ದುಂಬು ಬಲ ಪಂಡದೇ ನನ್ನ ದುಂಬು ಲೆತಂಪೋಯರು ಅರ್ನ ಮೆಗ್ದಿಗ 40 ವರ್ಷ ಬೊಕ್ಕ ಪೆದ್ದಿನಿ ಅವು ಮಸ್ತ್ ಏಜ್ ಆಯ್ ಬೊಕ್ಕ ಪೆದ್ದಿನರೆಗ್ ಭಾರಿ ಕಷ್ಟ ಅನ್ನಾಗ ಸಿಜರಿನ್ ಮಲ್ತೇರು ಸಿಜರಿನ್ ಮಲ್ತಿನದಾಗ ಅರೆಗ್ ರಕ್ತ ಪೋದು ಮಸ್ತ್ ರಕ್ತದ ಒಂದಾಂಡ್ ಕಮ್ಮಿ ಅದು ಆರು ಮೂಲು ಐಸಿಡ್ ಬಿಡ್ದು ಮಣಿಪಾಲ ಐಸಿಡ್ 15 ದಿನ ಐಸಿಡ್ ಎತ್ತೇರು ಅರೇನ್ ಪಿದಲ್ಲೇ ತೊಂಬರ್ರೆಗೆ ಆದಿತ್ತು ಜಾಗಲಿ ಆತ್ ಒಂದಿತ್ತೇರು ಬೊಕ್ಕ ಬೊಕ್ಕ ಹುಷಾರಾದ ಎಂಚ ಕಲ್ತಾರಿ ನೆಕ್ಕೊಂಜಿತ್ತೆ ದುಮ್ಮ ನಮ್ಮ ಶಾಲೆ ಪೋಡ ABCD ಕಲ್ಪರೆಗ್ಲ ನಮ್ಮ ಶಾಲೆ ಪೋಡು ಅತೆ ಇದು ಒಂದೊಂದು ಕಲ್ಪನಾ ಮಂಡಲ ಮಲ್ಲ ಒಂಜಿ ಸಾಧ್ಯದ ಒಂಜಿ ಇನ್ನು ವಿಷಯನೇ ಅತ್ತು ಅತೆ ಅಂಡ ಕಲ್ಪನಾ ಪಂಡ ಒಂದು ಎನ್ನ ಅಜ್ಜಿ ದುಮ್ಮದ ಕಾಲೋಡು ಎನ್ನ ಅಜ್ಜಿನಗಲ್ ಮಲ್ತೊಂದಿತ್ತೇರಿಗೆ ಒಂದು ಮರ್ದು ಮಲ್ಪುನ ಪೂರ ಎನ್ನ ಅಜ್ಜಿ ಎನ್ನ ಅಮ್ಮಗ ಕಲ್ಪದೇರು ಅಮ್ಮ ವರ್ಷ ಎಂಕಲ್ 11 ಜನ ಜೋಕುಲು ವರ್ಷ ಯಾನ್ ಮಲ್ಲ ಪೊಣ್ಣು ವರ್ಷ ಅಂಚ ಅಮ್ಮಗ್ ಮರ್ದು ಮಲ್ಪುನ ತೂದು ಜವಾಬ್ದಾರಿ ಪೂರ ಇರೆಗೆ ಅದೇ ಅಕಲೇನು ಪೂರ ತಾಂಕದ ಅಕಲೇನು ಪೂರ ಮಲ್ಲೆ ಮಲ್ತದ ಅಕಲೆಗೆ ಪೂರ ಬೋಡಾಯನ ಒಂಜಿ ವ್ಯವಸ್ಥೆನ ಮಲ್ತದ ಐಟೆ ಕಲ್ತದ ಇರುವಂಜಿ ಅದೇ ಈ ಮಟ್ಟ ಬೈದಾರ. ಓಕೆ ಇದು ನಾರ್ಮಲ್ ಪೆದ್ದುನು ಬೊಕ ನಮ್ಮ ಸಿಜರಿನ್ ಆಪಿನ ಮನ್ಪೇರು ಈ ನಾರ್ಮಲ್ ಪೆದ್ದುನ ಕಲೆಗೆ ಎಂಚ ಆರೈಕೆ ಉಪ್ಪು ನಾರ್ಮಲ್ ಪೆದ್ದುನ ಕಲೆಗ್ಲ ಸಿಜರಿನ್ ನಗಲೆಗ್ಲ ಒಂತಂತೆ ಹೆಚ್ಚಿ ಕಡಿಮೆ ದಾಯ ಪಂಡ ದುಮ್ಮದ ಕಾಲೋಡು ಸಿಜರಿನ್ ಪಂಡ ಮಸ್ತ್ ಪೋಡೆಂದಿತ್ತೇರು ಅವು ಬೆರೆತ ಕೋಲು ಗೊಂಜಿ ಇಂಜೆಕ್ಷನ್ ಕೊರ್ಪೇರು ಅವು ಎಂಕಲೆ ಬೆರಿ ಸೊಂಟ ಇಜ್ಜಿ ಅಂಚನ್ ಅಂಡ ಯಾನ್ ತೂಪಿ ಲೆಕ್ಕೋಗು ಈತ ಪೂರಾಗಲ್ಲ ಸಿಜರಿನೇ ಮಲ್ತೊನ್ನವೇ ಎಡ್ಡೆ ನಾರ್ಮಲ್ ಹೆರಿಗೇಡು ತುಂಬ ಕಷ್ಟ ಉಂಡು ದಯ ಪಂಡ ಆಗಲೆ ಗಾಯ ಒಣಗೂಜಿ ಸಿಜರಿನ್ ಮಲ್ಪನಾಗ ಒಂಚೂರು ಮಲ್ಲ ಜಾಗ ಮಲ್ಪೇರು ನಾರ್ಮಲ್ ಹೆರಿಗೆಗ್ಲ ಒಂದು ಜಾಗ ಕಟ್ ಮಲ್ಪುವೆರಿ ಪೊಸಿಷನ್ ಕಟ್ ಮಲ್ತದೆ ಬಾಲೆ ದೆಪ್ಪುವೆರು ಅಪ್ಪಗ ಅವು ಗಾಯ ನುಂಗೂಜಿ ದಯಪಂಡ ಬ್ಲೀಡಿಂಗ್ ಪೋಪುಂಡು ಒಂದು ಮಸ್ತ್ ತೊಂದರೆ ಪುಂಡು ಅವೆರ್ದಿತ್ತೆ ಸಿಜರಿನ್ ಅಂಡ ಬೇಗ ನುಂಗುಂಡು ದೇಪಂಡ ಪುಡ್ಡುದ ಒಂಜಿ ವಿಷಯ ಪಂಡ ಒಂಜಿ ಏನ ತಿನ್ಪಿನ ಇತ್ತುಂಡಲ ಒಂಚೂರು
ಜಾಗ್ರತೆ ಮಲ್ತು ಒಂಜಿ ಒಂಜಿ ಆಜಿ ತಿಂಗೊಲು ಆಲು ಜಾಗ್ರತೆ ಮಲ್ತೊಂದಂಡ ಅಲ್ಲೇ ಖಂಡಿತ ಸಿಸರಿನೇ ಎಡ್ಡೆ ಪ್ರತಿ ಒಂಜಿ ಪೊಣ್ಣಾವಾಡು ಏರೆ ಒಂಜಿ ಕೇವಲ ಪಾತೆರ ಒಂಜಿ ಈನೆ ಡೆಲಿವರಿ ಆಯ್ಬೊಕ್ಕ ನಾರ್ಮಲ ಸಿಸರಿನ ಬಂದು ನಾರ್ಮಲ ನಾರ್ಮಲ್ ಒನ್ ಸಿಸರಿನ ಅಂಚೆ ಒನ್ ಪೇರ್ ಇತ್ತ ಪಂಡ ಇರ್ಲೆಕ್ಕೋಡು ಅವಶ್ಯಕತೆ ಇಜ್ಜಿ ಈ ಜನಕ್ಕಲಿ ಕ್ರಿಯೇಟ್ ಮಲ್ಪುನ್ ಅಂಚದ ಪಂಡ ದುಂಬು ಅವೇನು ಸ್ಟ್ರೈಟ್ ಭಾಗ ಮಲ್ತೊಂದಿತ್ತೇರು ಬಂಜಿ ಸ್ಟ್ರೈಟ್ ಭಾಗ ಮಲ್ಪನಾಗ ಅವು ಇಂಚ ಕುಲ್ಲನಾಗ ಓಪನ ಒಂದಿತ್ತನು ಅದ ಕಟ್ಟ ಮಲ ಉಂದೆತ ಕಟ್ಟ ಪಾಡುಂತೇರು ಇತ್ತೆ ಮೂಜಿ ತರತ ಕಟ್ಟ ಪಾಡುವೇರು ಸಿಸರಿನ್ ಇತ್ತೆ ದಾಲ ಒಂದು ಇಜ್ಜಿ ಗಮ್ಮುಡು ಚರ್ಮ ಒಯ್ತದು ಕುಲ್ಲವೇರು ಕುಲ್ಲನ ನಮ್ಮ ಒಂಜಿ 15 ದಿನ ಜೆತ್ತುದೆ ಒಂತೆ ಪೋವಡು ದೇ ಪಂಡ ಒಯ್ತು ಪತ್ತುಂಡು ಅಣ್ಣ ಕೆಲರು ಪನ್ಪೇರು ಮಸ್ತ್ ಟೈಮ್ ಪೋಯ್ ಬಕ್ಕನ ಏತ ವರ್ಷ ಪೋಯ್ ಬಕ್ಕನ ಈ ಸಿಸರಿನ್ ಆಯನಕಲಿಗೆ ಏನನ ಪ್ರಾಬ್ಲಮ್ ಆಪುಂಡು ಅಂಚ ಇಂಚ ಪಂದಲ ದಾಲ ಪ್ರಾಬ್ಲಮ್ ಇಜ್ಜಿ ಸಿಸರಿನ್ ಅಂಡ ದಾಲ ಪ್ರಾಬ್ಲಮ್ ಇಜ್ಜಿ ಒಂಜಿ ಆಜಿ ತಿಂಗೊಲವನ ಅಲವು ಸಿಸರಿನ್ ಆತಿನ ನಾರ್ಮಲ್ ಪೆದ್ದು ದಿನ ಗೊತ್ತಾಪುಜಿ ಒಂಜಿ ವಿಷಯ ಪನ್ಪೇನು ಸಿಸರಿನ್ ಪಂಡ ಅಗಲೆ ಅವ ಅಪ್ಪೆಗುಲ ಬೇನೆ ಬತ್ತದ ಪೆದ್ದುನವೇ ಕಷ್ಟ ಒಂಜಿ ಬೇತೆ ಸಿಸರಿನ್ ಬತ್ತದ ಪೋಪಿನಿ ಆಗಲೇ ಪೆದ್ದಿನಲ ಗೊತ್ತುಜ್ಜಿ ಆಗಲ ಪೆದ್ದದೆರಂದಲ ಗೊತ್ತುಜ್ಜಿ ಅಗಲೆಗ್ ಬಾಲೆ ಉಂಡುಂದುಲ ಅಗಲೆಗ್ ಮಂಡ್ಯಾಡ್ ಬರ್ಪುಜಿ ಒಂಜಿ ಇತ್ತದ ಪರಿಸ್ಥಿತಿ ಖಂಡಿತ ದಯಬಂಡ ಇತ್ತದಗಲೆಗ್ ಬಾಲೆನ್ ಹೆಚ್ಚ ಸಮಯ ಪೇರ್ ಕೊರ್ರೆಲ್ಲ ಬೊಡ್ಚಿ ಸಿಸರಿನ್ ಮಲ್ಪೇರು ಬಾಲೆನ್ ಬೊಕೊರ್ತಿನ ಕಾಯ್ತಲ್ಲ ಬುಡುಪೇರು ಅದೇ ಅಕಲ್ ಎಂಚಲ ಇಪ್ಪೋಲಿ ಬಾಲೆ ಕುಡೋರಿ ಕಾಯ್ತು ತುಪ್ಪಿ ಓಕೆ ಇತ್ತ ಈ ಮೀ ಪವನ ಕ್ರಮ ಬಾಲೆ ಪೆದ್ದದು ಇಲ್ಲ ಬರ್ಪುಂಡು ಇತ್ತ ಮೀ ಪಾರೆಗ್ ನಮ್ಮ ಪೆದ್ದಿ ಅವಲೇ ನಂಗೆ ಡಾಕ್ಟರ್ ನಕಲ್ ಮೀ ಪೋಯರು ಅದೇ ಫುಲ್ ಮೀ ಪೌಜಿರ ಆಂಡ ಒಚ್ಚಿದ ಪೂರ ಕಡ ಬಿಡುವರು ಬಂದು ಅದೇ ಬಾಲೆನ್ ಪೆದ್ದದು ಒಂತೆ ದಿನ ಮಸ್ತ್ ಮೀ ಪಾರೆನೇ ಬಲ್ಲಿ ಅವೇ ಇತ್ತ ನಮ್ಮ ಹಾಸ್ಪಿಟಲ್ ಒಂಜಿ 5 ದಿನನ ಈ ಇತ್ತದ ಎಂಚ ಒಪ್ಪುಂಡು ಗೊತ್ತಂಡೆ ಈ ನಾರ್ಮಲ್ ಪೇದನ 3 ದಿನ ಕುಲ್ಲವೇ ಅವೇ ಸಿಸರಿನ ಅಂಡ 5 ದಿನ ಕುಲ್ಲವೇ ಬಂದ್ಪೇರು ಅದೇ ಅವು ಅಯ್ಬೇಕು ಇಲ್ಲ ಬರ್ಪೇರು ಇಲ್ಲ ಬತ್ತದಕಲ್ಲ ಆರೈಕೆ ಎಂಚ ಒಪ್ಪುಂಡು ಆರೈಕೆ ಬಾಲೆನು ಆಯ್ನಾತ್ ಜಾಗೃತೆಡು ನಮ್ಮ ಬಾಲೆದ ಕೆಲವು ಜೋಕುಲೆಗ್ ಇನ್ಫೆಕ್ಷನ್ ಆಪುಂಡು ಕೆಲವು ಜೋಕುಲೆಗ್ ಒಂದೆಟ್ಟು ಮುಟ್ಟರೆ ಬಲ್ಲಿಂದ ಉಪ್ಪುಂಡು ಏತ್ ನಮ್ಮ ಜಾಗೃತೆ ಕೆಲವು ಒಂಜೊಂಜಿ ಜೋಕುಲು ಒಂಜೊಂಜಿ ರೀತಿ ಉಪ್ಪುವ ಕೆಲ ಜೋಕುಲೆಗ್ ಹಳದಿ ರೋಗ ಬರ್ಪುಂಡು ಹಳದಿ ರೋಗ ಬತ್ತಿನ ಜೋಕುಲೆಗ್ 15 ದಿನ 10 ದಿನ ಕುಲ್ಲವೇರು ಆಸ್ಪತ್ರೆ ಇಜ್ಜಿಂಡ ನಾರ್ಮಲ್ ಅದು ನಮ್ಮ ಸೂರ್ಯನ ಕಿರಣ ಪತ್ತೋಡು ಇತ್ತ ಹಳದಿ ರೋಗ ಬಂಡರೇರು ಅವು ಇತ್ತೆ ಬತ್ತೀನಿ ಪೂರ ಇತ್ತೆ ದುಂಬುದಕಲು ಪನ್ಪೆ ಇತ್ತ ನಂಗೆ ಗೊತ್ತಾಪುಣ ಹಾಸ್ಪಿಟಲ್ ಗೊತ್ತಾಪುನ ಲೈಟ್ ಇಡದಿಯರು ಬಾಲೆನು ಅದು ಹಳದಿ ರೋಗನೇ ಬಂದು ಇದು ದುಂಬು ಇತ್ತೆ ಬರ್ಪೇರು ಇಲ್ಲ ಕನ್ಪೇರು ನಮ್ಮ ಅಜ್ಜಿನಕಲು ಇತ್ತೇಡ ಜೋಕುಲೆಗ್ ದೊಂಬುಡ್ ಪತ್ತೊಂದಿತ್ತೇರು ದುಂಬು ಒಯ್ಟ್ ಬಾರ್ದು ಪಾಲೆದಪ್ಪ ಒಂದೆಟ್ಟು ಪಸದು ಹೌದಾ ಈಗ ಪಾಲೆಡೆ ಬಾಡ್ನು ಆ ಪಾಲೆಡ್ನ ದುಂಬು ಪ್ಲಾಸ್ಟಿಕ್ ಇತ್ತುಜಿ ಜನಕುಲೆಗ್ ಮೇಯ್ನ್ ಅದು ಇತ್ತೆ ಪ್ಲಾಸ್ಟಿಕ್ ಬರೇ ಬರ್ತದೆ ಒಂದು ಪೂರ ಕೆಲವು ಸಮಸ್ಯೆ ಜಾಸ್ತಿ ಆಯ್ತು ಅದೇ ಜೋಕುಲೆಗ್ ಅವಡು ಈ ಸ್ಕಿನ್ ಪ್ರಾಬ್ಲಮ್ ಅವು ಪ್ರಾಬ್ಲಮ್ ಪೂರ ಜಾಸ್ತಿ ಬೈತೀನಿ ಪಾಲೆಡ್ ಪಾಡ್ದು ಒಂದು ಯಾಪ ಒಂದೆಟ್ಟು ಪಸದು ಜಂಬುಡ್ ಪತ್ವೇರು ಎಣ್ಣೆ ಪೂಜಿದು ದೀಪುಂಡು ಪೂರ ಅಂಚ ಇತ್ತ ದುಂಬುದ ಕಾಲ ಇತ್ತ ಎಣ್ಣೆ ಪೂಜಿ ದೀದ ಸಾತ್ಗ ಬಾಲೆಗ್ ಇನ್ಫೆಕ್ಷನ್ ಆಪುಂಡು ಶೀತ ಆಪುಂಡು ದುಂಬುದ ವಾತಾವರಣನೇ ಬೇತೆ ಇತ್ತದ ವಾತಾವರಣ ಚೇಂಜ್ ಉಂಟು ಅಂಚ ಇತ್ತೆ ನಮ್ಮ ಮೀ ಪವನ ಕ್ರಮ ಬಂಡ ಇತ್ತ ಎಂಚಿ ಎಣ್ಣೆ ಪೂಜೆದು ಈನ ಪೂರ 10 ದಿನ ಮುಟ್ಟ ಎಣ್ಣೆ ಪೂಜೆರನೇ ಇಜ್ಜಿ ಲೆಕ್ಕಂಡ 10 ದಿನ ಮುಟ್ಟ ಎಣ್ಣೆ ಪೂಜೆರೆ ಬಲ್ಲಿ ಬೊಕ್ಕ ನಾರ್ಮಲ್ ಅದು ಒಂತೆಂತ ಎಣ್ಣೆ ಪೂಜಿದು ಐಕ್ಲೆಗ್ ಒಂತೆಂತ ಮಾಲಿಸ್ ಮಲ್ತೊಂಪೋದು ಬೊಕ್ಕ ಮಾಲಿಸ್ ಮಲ್ತದ್ದು ಎಡ್ಡೆ ಮಲ್ಪೋಡು ಮೀ ಪವನ ಎಂಚ ಮೀ ಪವನು ಹದ ಬೆಚ್ಚ ಮಸ್ತ್ ಬೆಚ್ಚಲ ನೀರಿಗ್ ಕೋರ ಅಂಡ ಬಾಲೆದ ಮೈಟು ಕೋರ ಅಂಡ ರಾಗಿ ಪಾಡುವ ನೀರಿಗ್ ಬಾಲೆದ ಮೈಟು ಕೋರ ಇಜ್ಜಿಂದ ಅಂಡ ದಾಲ ಪಾಡುಜಿ ಒಂಜಿ ವೇಳೆ ಅತಿ ಮೀರಿ ಮಸ್ತ್ ಶೀತ ಅಂದ ನೀಲಗಿರಿ ಒಂಚೂರು ಎಣ್ಣೆ ಪಾಡುವ ಬೊಕ್ಕ
ಮೀಪದ ಆಯ್ ಬೊಕ್ಕ ಮೀಪದ ಆಯ್ ಬೊಕ್ಕ ದುಮ್ಮತ್ತ ಪೌಡರ್ ಇದು ಮೀಪವನ ಕ್ರಮ ಇಂಚ ಇತ್ತೆ ನಿಕಲು ಒಂಜಿ ಮೀಪವನ ಕ್ರಮ ಪುಣತೆ ಕೆಲವು ನಮ್ಮ ಟಿವಿ ಬರು ತೂಪ ಜೋಕುಲ ಇಂಚ ದೆರ್ಪುವೆರು ಇಂಚ ದೆರ್ಪರೆ ಬಲ್ಲಿ ಇದು ಕೆಲವರು ದಾಯ ಪಂಡ ಅಗಲ ಒಂದು ಎಲುಬು ಪೂರ ಸ್ಮೂತ್ ಉಪ್ಪು ಇತ್ತೆ ನಮ್ಮ ಏತ್ ಒಂದು ಮಲ್ತದು ಏತ್ ಜೋಕುಲ್ ಪಂಡ ಒಂಜಿ ಡಿಲಿಕೇಟ್ ಗೊಂಬೆ ಲೆಕ್ಕ ಖಂಡಿತ ಅವು ಆದಾಗ ನಮ್ಮ ಅವೇನು ಮಿತ್ತು ತಿರ್ತು ಮಲ್ಪೆರೆ ಬಲ್ಲಿ ಪ್ರೆಷರ್ ಪಾಡ್ರೆ ಬಲ್ಲಿ ನಮ್ಮ ಪಂಡ ಒಂತಂತೆ ಒಂದು ತೆರಿದಿನಗಲೆ ಮಾತ್ರ ಒಂಥರ ನಮ್ಮ ಪತ್ತುಂಡ ಪಾಂಡ ಗೊತ್ತಾಪುಜಿ ಕೆಲವರು ಗಟ್ಟಿ ಪತ್ತುವೇರು ಎಲುಬು ಗಟ್ಟಿ ಪತ್ತರೆ ಬಲ್ಲಿ ಎಲುಬು ಸ್ಮೂತ್ ಉಪ್ಪು ಐಕಲೇನು ದೆರ್ಪರೆ ಕೆಕ್ಕಿಲ್ದ ಬೋನು ದುಮ್ಮದ ಕಾಲೋಡು ದೆರ್ತದು ಮತ್ತೆ ಮಲ್ಪೇರು ಅವು ಬೋನು ಉಂದಾಪು ಅದೇ ಜಾಸ್ತಿ ದೆರ್ಪರೆ ಬಲ್ಲಿ ಓಕೆ ಮೀ ಪದಾಯಿ ಬೊಕ ನಮ್ಮತ್ತೆ ಉದಲೆ ಸೊಂಬತ್ತ ಬೊಕ ಪುಗೆ ಪದ ಉದಲ ಉಂಡ ಪುಗ್ಗೆ ಪಾಡೊಂದಿತ್ತಂಡು ದುಂಬು ಮಾತ ಪಾಡೊಂದಿತ್ತಂಡು ಇತ್ತೆ ಜೋಕುಲೆಗು ಶ್ವಾಸಕೋಶಗು ಪುಗೆ ಪೋಪುಂಡು ಐಟ್ ಪ್ರಾಬ್ಲಮ್ ಬರ್ಪುಂಡು ಪನ್ಪೇರು ಐಕೋಸ್ಕರ ಇದ್ದಿತ್ತ ಪುಗ್ಗೆ ಪುಗ್ಗೆ ಪಾಡೊಂತೀನಿ ಜೋಕುಲ್ನ ಏನ ಕೆಟ್ಟ ಒಂದು ದುಷ್ಕರ್ಮಿ ಏನಂಡಲ್ಲ ಪಿದಾಯದ ಒಂದು ಅವು ದೂರ ಪೋವಾಡು ಬಂಡದು ಕೆಲವು ಶೀತ ಮತ ಬರಂದಿಲ್ಲಕ್ಕ ಕ್ಲಿಯರ್ ಆಪುಂಡು ಅತೆ ಇತ್ತೆ ಪುರವು ಅಡೆಗೆ ನಿಲ್ಲಾತನ್ ಅತೆ ಓಕೆ ಇಪ್ಪಡ ಇತ್ತೆ ಈ ಪೆದ್ಮದಿ ಅಪ್ಪೆಲ್ಲೆಗೆ ಇತ್ತೆ ಆ ಪೊರ್ತುಗು ಮಸ್ತ್ ತಿನಿಯರೆ ಆಸೆ ಉಪ್ಪುಂಡು ಕೆಲವು ತಿನಿಯರೆ ಇಜ್ಜಿ ಕೆಲವು ತಿನಿಯರೆ ಉಂಡು ಈನ ಮಾತ ತಿನ್ನೋಲಿ ಈನ ಮಾತ ತಿನಿಯರೆ ಬಲ್ಲಿ ಆಯ್ನಾತ್ ಪೆದ್ಮೆದೆ ಆಡ್ಲು ಆಯ್ನಾತ್ ಬಂಜಿ ಕಟ್ಟುಂಡು ಬಂಜಿಗೆ ಒಂಜಿ 15 ದಿನ ಖಾಲಿ ಏನಂಡಲ್ಲ ತರಕಾರಿ ಒಂಚೂರು ಗಂಜಿ ಆತೇ ಉನ್ನೋಡು ವಿನಃ 15 ದಿನ ತರಕಾರಿ ಇಲ್ಲ ಈನ ತಿನ್ನೋಲಿ ಕೆಲವರಿಗೆ ಅವು ತಿಂದ್ರೆ ಬಲ್ಲಿ ತಿಂದ್ರೆ ಬಲ್ಲಿ ಬಂದು ತರಕಾರಿ ಸಾಧಾರಣ ಮಟ್ಟಕ್ಕೆ ಮಣೋಲಿ ಬೊಡ್ಚಿ ಬದನೆ ಬೊಡ್ಚಿ ಬೊಕ್ಕ ಈ ಒಂದು ಬಾರ್ದಕಾಯಿ ಅವು ಮತ್ತ ಬೊಡ್ಚಿ ಒಂದು ಮೂಲಂಗಿ ಬಾರಿ ಎಡ್ಡೆ ಮೂಲಂಗಿ ಒಂದು ಸಬಸಿಗೆ ಸೊಪ್ಪು ಬೊಕ್ಕ ಒಂದೇ ಪಾಲಕ್ ಸೊಪ್ಪು ಐಟಮ್ ಮೋಷನ್ ಸರಿ ಪೋಪುಂಡು ಇತವು ಪಂಡರೆತ್ತೇರಿ ನಾರ್ಮಲ್ ಡೆಲಿವರಿಗ್ಲ ನಮ್ಮ ಸಿಸೇರಿಯನ್ ಒಂಜೇನ ಅತ್ತ ಅಕಲೆ ಬೇತೆ ಮೊಕಲೆ ಬೇತೆ ದಾಲ ಒಂಜೇ ಲೆಕ್ಕ ಅಕಲೆ ಮೊಕಲೆ ದಾಲಜ್ಜಿ ಆಂಡ ಸಿಸರಿಂದಗಲೆಗ್ ಒಂತೆ ಸಮಯ ಬೇನೆ ಜಾಸ್ತಿ ಉಪ್ಪನಗ ಅಗಲೆಗ್ ಆಯ್ನಾತ್ ಜಾಗ್ರತೆಡ್ ಅಗಲೆ ಎಣ್ಣೆದ ಅಂಶ ಕೊರ್ರೆ ಹೆಜ್ಜಿ ತಾರಾಯ್ದ ಅಂಶ ಕೊರ್ರೆ ಹೆಜ್ಜಿ ಅವು ಮಾತ ಒಂತೆ ಜಾಗ್ರತೆ ಮಲ್ತಂಡ ಪೂರ ಕಂಪ್ಲೀಟ್ ಸರಿ ಉಪ್ಪು ದಾಲ ಕೊರೋಲಿ ಮೀನು ಮಾತ ಇಜ್ಜಿ ಮೀನ್ಲ ಕೊರೋಡು 15 ದಿನ ಮುಟ್ಟ ಒಂತೆ ಜಾಗ್ರತೆ ಮಲ್ ಬೊಕ್ಕ ಮೀನು ಒವ್ಲ ಕೊತ್ತಿನೋಲಿ ಗಾಯ ಚೂರು ನುಂಗೋಲಿ ಅತೆ ಓಕೆ ದಾ ತಿನ್ನೋಲಿ ಬಂಡಾರ ಅಂಚನೆ ತಕಲೆಗೆ ಒಂಜಿ ಆಸೆ ಪನ್ಪೇನೆ ಉಪ್ಪುಂಡತೆ ಪ್ರತಿಯೊಬ್ಬರಿಗೆ ಮೀನು ತಿನ್ನೋ ಅಂದ್ರೆ ಕೆಲವು ಇಲ್ಲಡು ಅವು ತಿಂದ್ರೆ ಬಲ್ಲಿ ಮಗ ತಿಂದ್ರೆ ಬಲ್ಲಿ ಅಂಚೆ ಪೋಡು ಇಂಚೆ ಪೋಡು ಒಂದೊಂಜಿ ಕಟ್ಟುನಿಟ್ಟು ದುಂಬುದಗಲ ಪೂರ ಮಸ್ತ್ ಕಟ್ಟುನಿಟ್ಟಿತ್ತು ದುಂಬು ನೀರು ಕೊರ್ಪುಜೇರು ಗಂಜಿ ಒಣಸ್ ಕೊರ್ಪುಜೇರು ಖಾಲಿ ಒಂಜಿತ್ತು ಕೆತ್ತೆ ಉಪ್ಪಡ್ದ ಅವಲ ಆಯ್ತ ಖಾರ ಲುಂಬುದು ಒಂಜಿ ಕೆತ್ತೆ ಉಪ್ಪಡ್ಲ ಮೂಜಿ ಮುಷ್ಟಿ ನುಪ್ಪುಲ ಬೊಕ್ಕ ಜಾಸ್ತಿ ಕೊರ್ಪುಜೇರು ನೀರ್ಲ ಅಜ್ಜಿ ದಾಲ ಅಜ್ಜಿ ಅದಾಗ ಚೆರುಂಟೋಡು ಬಂಡದು ಅಗಲ್ಲ ಬಂಜಿದ ನೀರು ಮೇಯ್ತ ನೀರು ಕಡಿಮೆ ಆವೋಡು ಬೊಕ್ಕ ಅಗಲ ಎಡ್ಡೆ ಫುಡ್ ಕೊರ್ಪೇರು ಬೊಕ್ಕ ಎಡ್ಡೆ ಫುಡ್ ಕೊರ್ಕಿನ ಅಗಲ ಮೇಯ್ ಬರ್ಪು ಅವು 15 ಒಂಜಿ ನಮ್ಮ ತೊಟ್ಟಿಲ್ ಪಾಡ್ನ ಒಂಜಿ 14 ದಿನಕ್ಕೂ 14 ದಿನ ನೋಡ್ಬೊಕ್ಕ ಎಡ್ಡೆ ಫುಡ್ ಕೊರ್ಪುಂಡು 14 ದಿನ ನೋಡ್ಬೊಕ್ಕ ಇತ್ತೆ 14 ದಿನ ತೊಟ್ಟಿಲ್ ಪಾಡ್ನ ಇತ್ತೆ ಗಮ್ಮತ್ ಮಲ್ಪು ಇಲ್ಲಡು ಅದೇ ಗ್ರ್ಯಾಂಡ್ ಆದ ಫಂಕ್ಷನ್ ಮಲ್ಪು ಒಣಸ್ ಮಲ್ಪೋಲಿ ಕೋರಿ ಮೀನು ಬೊಕ್ಕ ಅವೆಡ್ಡು ಬೊಕ್ಕ ಒಣಸ್ ಮಲ್ಪೋಲಿ ಮೀನು ಕೊರ್ಪ ಎಂಕಲ್ ಮೀನು 7 ದಿನ ನೋಡ್ಬೊಕ್ಕ ಮೀನು ಕೊರ್ಪ ಅಂಡ ಸಿಸರಿಂದಗಲೆಗ್ ತಾರಾಯ್ದಾರೆ ಪಂತೆ ಕಮ್ಮಿ ಕೊರ್ಪ ಓಕೆ ಓಕೆ ಇತ್ತೆ ದುಂಬುದ ಕಾಲೋಗ್ಲ ಇತ್ತೆದ ಕಾಲೋಗ್ಲ ಒಂಜಿ ಡಿಫರೆನ್ಸ್ ದಾದ ಉಂಡು ಡಿಫರೆನ್ಸ್ ಮಸ್ತ್ ಉಂಡು ದುಂಬುದ ಕಾಲೋಡು ಪೆದ್ಮೆದಿನ ಕತ್ತಲೆ ಕೋಣೆಡೆ ಜಪ್ಪೋಡು ಪಿದಾಯಿ ಬರ್ರೆ ಎಜ್ಜಿ ಅವು ದಾಯ ಪಂಡ ದುಂಬುದ ಕಲೆಗ್ ಹೆಡ್ಡೇರ್ ಆತ ಒಂಥರ ಒಂದು ಇತ್ತಜಿ ಇತ್ತೆದಾಗಲ್ ಪೂರ ವೈಜ್ಞಾನಿಕ ಜಾಸ್ತಿ ಆತನ್ ಪೂರ ತಿಳುವಳಿಕೆ ಜಾಸ್ತಿ ಆತನ್ ಅಂಚಾದ್ ಇತ್ತೆ ಗೊತ್ತಾಂಡ್ ಮಾತೆರೆಲ್ಲ ಇತ್ತೆ ದಾಲ ಆಪುಜಿಂದ
ದಾಲ ಉಂದ ಪೂಜೆಗೆ ದಾಲ ಆಂಡಲ ಐಕೊಂಜಿ ಸಾದಿ ಉಂಡು ಅತೆ ಬಗೋದಲ್ಲಿ ಬಕೊಂಜಿ ಬತ್ತ ನೀನ ಮಂಡ ದುಮ್ಮ ಆಂಡ ನಮ್ಮ ಐತೆ ಜೋಕ್ಲೆನ್ ತೋಡಾಂಡ ಅಕಲ ಇಲ್ಲಗೇ ಪೋಡು ಇತ್ತೆ ದಾಲಾಜಿ ಮೊಬೈಲ್ ಪನ್ಪಿನ ಉಂಡು ಐಟ್ ಅದಗನೆ ಡೆಲಿವರಿ ಆಯ್ ಕೂಡ್ಲೆಗ್ ಎನ್ನ ಮಗಲು ಬಂದು ಸೆಲ್ಫಿಗೆ ಎಪ್ಪೇರು ಸ್ಟೇಟಸ್ ವಿಡಿಯೋ ಕಾಲ್ ಮಲ್ಪೇರು ಆಂಡವ್ ಬಲ್ಲಿ ಪಂದ್ ಪನ್ಪೇರು ಬಲ್ಲಿ ಪನ್ಪೇರು ಐತ ಒಂದು ಬಾಲೆಗ್ ಮಸ್ತ್ ಎಫೆಕ್ಟ್ ಬರ್ಪುಂಗೆ ಓಯ್ಕ ಐತ ಒಂದು ಐಕೋಸ್ಕರ ಅಂಡ ಇತ್ತದ ಜೋಕುಲ್ ನಾತು ಚುರ್ಕು ದುಮ್ಮುದ ಜೋಕುಲ್ ಇತ್ತು ಇಜ್ಜೆ ಅದೇ ಇತ್ತದ ಜೋಕುಲ್ ಪುರ ಅಬತಾನದಕ್ಕೆ ಇತ್ತೆ ಮೂಜಿ ತಿಂಗೊಲ ಆಪಿನೇ ತಡ ಜೋಕುಲ್ ತಡಬಡ ತುಲ್ಲೊಂದು ವಾ ಮೊಬೈಲ್ ಎಂಚ 6G ದುಮ್ಮು 3G 4G 5G ಇಂತೆ 6G ಪ್ರೋ ಅಥವಾ ಇದು ನಂಚ ಫಾಸ್ಟ್ ಓಕೆ ಇತ್ತೆ ಮರ್ದ್ ಬಂಡರೇರ್ ಮರ್ದ್ ವಾ ಮರ್ದ್ ಕೊರಲಿ ಎಂಚ ಮರ್ದ್ ಪ್ರಿಪೇರ್ ಮಾಡ್ಕೋಣ ಮತ್ತೆ ಸಿಜರಿನ್ ಆಯಿನಗಲೆಗ್ 11 ದಿನೋಡು ಬೊಕ್ಕ ಕೊರಡು 11-16 ದಿನೋಡು ಬೊಕ್ಕ ನಾರ್ಮಲ್ ಆಯಿನಗಲೆ 7 ದಿನ ತಾನಿ ಕಾಜಿರ್ಗೆ ಕಷಾಯ ಕೊರ್ಪುಣು ಕಾಜಿರ್ಗೆ ಲೆಕ್ಕ 5 ದಿನಕ್ಕೂ ಕೊರ್ಪಿನಿ ಆಸ್ಪತ್ರೆಡ್ ಬಂದಾಗ ಅವನ್ನ 7 ದಿನ ಪೋಪು ಅವು ಎಂಚ ಮಲ್ಪನ್ ಬಂದೊಂಜಿ ರಪ್ಪ ಬನ್ಪರ ಕಾಜಿರ್ಗೆಲ್ಲ ಎಡ್ಡೆ ಮುಂಚಿಲ ಪಾಡ್ದು ಪೊಡಿ ಪೊತ್ತುದು ಪೊಡಿ ಮಲ್ತದು ಕಷಾಯ ಮಲ್ತು ಕೊರ್ಪಿ ಆತೆ ಬೇತೆ ಬೇತೆ ಶುಂಠಿ ಬೊಕ್ಕ ಶುಂಠಿ 1 kg ನೀರುಳ್ಳಿ ಕನ್ಪಿನಿ 1 kg ಶುಂಠಿ ಕನಪಿನಿ ಆಯ್ತಾ ರಸದೆತ್ತದು ಅವೇನು ಕುಂದದು ಒಂಚೂರು ತುಪ್ಪ ಪಾಡ್ದು ಕೊರ್ಪಿನಿ ಆಯ್ತು ತಾರಾಯ್ದ ಪೇರ್ ಪಾಡ್ರೆ ಹೆಜ್ಜಿ ಬೊಕ್ಕ ಬೆಳ್ಳುಳ್ಳಿ ಬೊಕ್ಕ ಒಂದು ಬೆಳ್ಳುಳ್ಳಿ ಸಿಪ್ಪೆಗೆ ಎತ್ತದು ತಾರಾಯ್ದ ಪೇರ್ಡ್ ಬೇಯ್ಪೋದು ಅದು ಬೆಳ್ಳುಳ್ಳಿ ತಿನ್ನೆಡ್ ಬೊಕ್ಕ ತಾರಾಯ್ದ ಏನೆಲ್ಲ ತಿನ್ನೋಲಿ ಪಂಪಿನಿ ಬೆಳ್ಳುಳ್ಳಿ 4ನೇ ಸರ್ತಿ ಓಮಗು ಪೂರ ಬಗ್ಗೆ ಸಾಮಾನೆಲ್ಲ ಪಾಡೋಂಡು ಪಾಡ್ದು ಅವೇನು ಒಂದು ಮಲ್ತು ಕೊರ್ಪುಂಡು 5ನೇ ಸರ್ತಿ ಮಲ್ಲ ಮರ್ದು ಅಂದದ್ದು ಐಕು ಮಸ್ತ್ 22 ಬಗೆ ಸಾಮಾನು ಪಾಡೋಂಡು 22 ಬಗೆ ಸಾಮಾನು ಪಾಡು ಮಲ್ಪಂಚಿನ ಮಲ್ಲ ಮರ್ದು 5ನೇ ತಿಂಗಳು ಒಂಜೇ ತಿಂಗಳು 5ನೇ ಮರ್ದು ಇತ್ತು ತಿಂಗಳು ಕೊರ್ಪಿನ 10 ನಮ್ಮ ಫಸ್ಟ್ ಒಂಜಿ 10 ದಿನಕ್ಕೂ ಒಂದು ಶುಂಠಿ ಮಲ್ತುಂಡು ಬೊಕ್ಕ 10-15 ದಿನ ಅವನಾಗ ಬೆಳ್ಳುಳ್ಳಿದ ಮರ್ದ ಹಾಪುಂಡು ಅವು 3 ದಿನ 4 ದಿನ ಇಂಚ ತಿನ್ರೆ ಅವೇಡ್ ಬೊಕ್ಕ ಬೆಳ್ಳುಳ್ಳಿದ ಮರ್ದ ಐಸಾತಗ ಓಮ ತಿನ್ನಾಗ ಸುಮಾರು ದಿನ ಪೋಪುಂಡು ಒಂಜಿ 15-20 ದಿನ ಮುಟ್ಟ ಪೋಪುಂಡು 25 ದಿನಕ್ಕೂ ಮಲ್ಲ ಮರ್ದು 5 ಬಗೆ ಮರ್ದು ಬೇತದಾಲ ಮಲ್ಪೋಡು ಬೇತೆ ಪಲಾದೆ ಮಲ್ಪೋಡು ಪಲಾದೆ ಮಲ್ತದು ಏತು ಪಲಾದೆಗ್ ಕೆಲವು ಒಂದು ನಾರ್ಮಲ್ಗೆ ದುಂಬು ಎಂಕಲ್ನ ಕಾಲೋಡಂಡ ಮಸ್ತ್ ಐಕ್ ಒಂದು ಮರ್ದಗ್ ಸಾಮಾನು ಪೂರ ಪಾಡ್ದು ಖಾರ ಕೊಡಕ್ಕೆನ ಮಲ್ತು ಕೊರ್ತೇರು ಇತ್ತದಗಲೆಗ್ ಅವು ಖಾರ ತಿನ್ರೆ ಆಪುಜಿ ಬೊಕ್ಕ ಸಿಜರಿನ ಆಯಿನಗಲೆ ಜಾಸ್ತಿ ಖಾರ ಕೊರ್ರೆ ಬಲ್ಲಿ ಜಾಸ್ತಿ ಖಾರ ಜಾಸ್ತಿ ಉಂದಂಡ ಗಾಯೋಗು ಇನ್ಫೆಕ್ಷನ್ ಆಪುಂಡು ಇದು ಪಲದೆ ಮಾತ್ರ ಮಲ್ಪುನ ಅಥವಾ ಬೆದ್ದಲ ಮಲ್ಪರೆ ಉಂಡ ಐಟ್ ದಾಲ ಮಲ್ಪೆ ಪಲದೆ ಮಲ್ಪುನ ಎಂಚ ಒಂಜ್ ಪನ್ಪರ ರಪ್ಪ ಪಲದೆ ಮಲ್ಪುನು ಪೂರ ಕೊತ್ತಂಬರಿ ಜೀರಿಗೆ ಸಾಸಿಮಿ ಎಡ್ಡೆ ಮುಂಚಿ ಪೂರ ಬಗ್ಗೆ ಸಾಮಾನು ಪಾಡ್ದು ಕಡೆದು ಜಾರ್ಗೆದ ಪುಳಿ ಕೊಂತದ್ದು ನನೆತದಿ ಓಡು ಐತ ನೀರಿಡು ಕಡೆ ಓಡು ಕಡೆದು ಪೊಟ್ಟು ಪಲದೆಲ್ಲ ಕೊರ್ಪುಂಡು ಇಜ್ಜಿನ ಒಂತೆ ತಾರಾಯಿ ಪೊತ್ತುದು ತಾರಾಯಿ ನೀರುಳ್ಳಿ ಪೊತ್ತುದು ಸಾರು ಮಲ್ಪೋಡು ಓಕೆ ಒಂಜಿ ವೇಳೆ ತೀರು ಪೋಯಿನಲ್ಲ ಪೂರ ಒಂದು ಮಲ್ತು ಕೊರ್ಪಾರ ಒಂಜಿ ವೇಳೆ ಅಕಲೆಗೆ ಮಲ್ಪರೆಗೆ ಇಜ್ಜಿ ದಾಲ ಇಜ್ಜಿ ಇದು ಪನ್ಪಿನಿ ಇತ ಕೆಲವು ಇತ ಪ್ರತಿ ಒಂಜಿ ಇಲ್ಲಡ್ಲ ಪೂರಕಲ್ಲ ಒಂಜೇ ಲೆಕ್ಕ ಪೂಜೆ ಏತು ಬಂಗೋಡಿ ಉಪ್ಪೇರ ಏತೆ ಆತೆ ಒಂದಿಟ್ಟು ಉಪ್ಪೇರ ಎದ್ದುನ ಪೊರ್ತುಗೆ ಏರಾಂಡಲ ಸಾಯ ಮಲ್ತುದು ಓಕೆ ಇತ್ತೆ ಒಂಜಿ ದಿಕ್ಕಡಿ ಇರುತ್ತೆ ಪೋಯ್ಜಾರ ಅಕಲೆ ಇಲ್ಲದಕಲೆ ಪೆದ್ಮೇದಿ ಸಾಂಕಿರ ಅದಾಗ ಒಂದು ಪೂರ ಮಲ್ಪುವೆರ ಮಲ್ಪುನಗಲು ಮಲ್ಪುವೆರು ಅಂಡ ಇತ್ತದ ಜೋಕುಲು ಅಪ್ಪಾಡ್ಲು ಇಲ್ಲದಗಲು ಅಂದದು ಮಲ್ತಿ ಸಾತಗು ಜೋಕುಲು ಪಣ್ಣೆ ಕೇನುಜ ಅವೇನ್ ತಿನ್ಪುಜೇರು ಪಿದಾಯ್ಡು ಜನ ಬತ್ತಿನಲ್ಲಿ ತಿನ್ನು ಮಗ ಅವು ತಿನ್ನೋಡು ತಿನ್ನಂಡೆ ಎಡ್ಡೆ ಅಂದು ಪಂಡದು ಅಮೃತ ಕಲೆಗೋ ಪನ್ನೆ ಅದೇ ಯಾಪಲ ಒಂದು ದೇವನ್ ಪಿದೇದಗಲು ಪನ್ನೆ ಸತ್ಯನೆ ಇಲ್ಲದಗಲು ನಾಮಗ ಬಾಯಿ ಕಂತು ಕೊರಿಯಡಲ ತಿನ್ಪುಜೆ ಬರ್ಚೆವನ್ ಪೇರು ದೇಪಂಡ ಎನ್ನ ಮಗಲೇ ಯಾನ್ ಮಲ್ತು ಕೊರನ ಈತು ಬೆಚ್ಚ ಪಾಡಿಯಾರ್ ನೀರು ಈತು ಪಾಡುವಾರು ಇರ ಮಗಲ್ ತುಯ್ಯಳ್ಳಿತಿರು ನೆರ್ಪಲ್ ಮಲ್ಲೆಚ್ಚಿ ಪನೊಂದಿತ್ತೋಲು ಇತ್ತೆ ಪನ್ಪೋಲು
ಅಮ್ಮ ನನ್ ಒಂಜಿ ದಿನ ಬತ್ತಿಗಿನ ಮೀಪವರೆ ಅಲೆ ಒಂಜಿ ದಿನ ಎಣ್ಣೆ ಪುಜ್ಜುವರೆ ಇಂಕ್ ಸೊಂಟು ಗುನ್ ಪನ್ಪೋಲ್ ಅದಗಿರ್ ಪನ್ಪ ನಿಕ್ಕನ ಅಪಗ ಬಂದಿತ್ತೆ ಅದಗ ಕೇಂದ್ರ ಜೈ ಇತ್ತೆ ಅವೇ ಐಟ್ ಆತೆ ಉಪ್ಪುನು ಪೋಷಣೆ ಮಲ್ತುಂಡ ಏತು ಉಂದು ಇತ್ತೆ ಸೊಂಟ ಬೇರೆ ಇಜ್ಜಿ ಏದಾತು ಒನಲ್ಲ ಒಂತೆ ಒಂದು ಕಂಪ್ಯೂಟರ್ಡ್ ಕುಲ್ಲಿಯೋಲ್ಡ ಎಂಕ್ ಬೇರೆ ಬೇನೆ ಎಂಕ್ ಅವು ಸಮಸ್ಯೆ ನಮ್ಮ ಈ ಸ್ಟಾರ್ಟಿಂಗ್ ಬರೋ ಒಂದು ಮಲ್ತಂಡ ಬರ್ಪುಜಿ ಬರ್ಪುಜಿ ಖಂಡಿತ ಬರ್ಪುಜಿ ಖಂಡಿತ ಅದೇ ಅದೇವಂಡ ಸೊಂಟೋಗು ಗಟ್ಟಿಯಾದ ಸೊಂಟೋಗು ಕುಂಟು ಸುಂದೋಡ್ ಗಂಡು ಜನಲನ ಅತ್ ನಮ್ಮ ಡೆಲಿವರಿ ಆಯ್ನಗಲೆಗ್ ನಾರ್ಮಲ್ ಸಿಜರಿನ್ಗಲ ಸಿಜರಿನ್ ಆಯ್ನಗಲೆಗ್ ಫಸ್ಟ್ ಇಡುವಂತೆ ಮೆಲ್ಲ ಮೆಲ್ಲ ಸುಂದೋಡು ಬೊಕ್ಕ ಟೈಟ್ ಆದ ಸುಂದೋಡು ಅಂಡ ಅವು ಏತು ದಿನ ಮುಟ್ಟ ಅವು ಸುಂದುಂಡ ಒಂಜಿ ತಿಂಗೋಲ್ ಮುಟ್ಟ ಸುಂದುಂಡ ಮಸ್ತ್ ದಿನಾಲ ಬೊಕ್ಕ ಬಂಜಿಡು ಅವಲ ಬನ್ಪೆ ಗರ್ಭಕೋಶೋಡು ಗೆಡ್ಡೆ ಇಪ್ಪುಂಡು ಅಗಲೆಗ್ ಪೂರ ಸುಂದರ ಇಜ್ಜಿ ಗರ್ಭಕೋಶೋಡು ಗೆಡ್ಡೆ ಇತ್ತುಂಡ ಏನಲ್ಲ ಪ್ರಾಬ್ಲಮ್ ಇತ್ತುಂಡ ಅಗಲೆ ಟೈಟ್ ಸುಂದುಂಡ ಅವು ಬೊಕ್ಕ ಅವು ಒಂದು ಇತ್ತುಂಡ ಒಡೆ ಉಂಡ್ಗೆ ದಯಪಂಡ ಎನ್ನ ಮಗಲು ನರ್ಸ್ ಆದ ಕೆಲಸ ಮಲ್ಪೋಲು ಅಮ್ಮ ಅವು ಒಂದು ಗೆಡ್ಡೆ ಮತ್ತೆ ಏನೆಲ್ಲ ಇತ್ತಂಡ ಟೈಟ್ ಸುಂದಿ ಅಡ್ಡ ಪುಡಾದು ಪೋಂಡ ಬೊಕ್ಕ ಅವು ರಿಸ್ಕ್ ಬರ್ಕೊಂಡು ಇರ್ ಗಟ್ಟಿ ಸುಂದಡೆ ಅಗಲೆಗ್ ಸುಂದುನೆ ಬೊಡ್ಚಿ ಅಪಂಡಿರೆ ಮಾಹಿತಿ ಎಡ್ಡೆ ಉಂಡು ಮಗಲ್ ನರ್ಸ್ ಬಂಡ ಅತೆ ಕೆಲವು ವಿಷಯ ಗೊತ್ತಿಪ್ಪಂದಿನ ಇರ್ ಮಗಲ್ಡ ಕೇಳಲಿ ಇಂಚದೆ ಮಗ ಈನ ಮಲ್ಪೋಲಿ ಐಕ್ ಇಂಚ ಅದೊಂಜಿರಿಗೆ ತಲೆ ಬೈದಿನ ಸಾದಿ ಎಡ್ಡೆನೆ ಅಂದ್ ಐಕು ಬೋಡಾದೆ ನನ್ನ ಮಗಲೇನು ನರ್ಸಿಂಗ್ ಕಲ್ಪೋಡುಂದೇ ಆಸೆಡಿ ಹಂಗೆ ಕಲ್ಪಾಯಿನ ಅಲೆ ಇಷ್ಟ ಇತ್ತಜಿ ಅಲೆ ಬೇತೆ ಕಲ್ಪರೆ ಇಷ್ಟ ಇತ್ತು ಇತ್ತು ನೀಸು ಇಟ್ಟಿಟ್ಟು ಲೆಕ್ಚರ್ ಆದ ಕೆಲಸ ಮಲ್ಪೋದು ಉಡುಪಿ ಎಡ್ಡೆ ವಿಷಯ ಈ ನಮ್ಮತ್ತೆ ಪಂಡರ್ ಮರ್ದದ ಬಗ್ಗೆ ಪಂಡರ್ ಅಂಚಿನ ಕಲೆಗೆ ಒಂಜಿ ಕಷಾಯ ಎಲ್ಲ ಪಂಡರ್ ಅದೇ ಈನ ತಿನ್ನೋಲಿ ಕಾಜಿರ್ಗೆದ ಕಷಾಯ ಪೂರೇನು ಕೊರಿಯರ್ ಇತ್ತಾಕಲಿ ಇಲ್ಲಿ ಜತ್ತದ ಎದ ಪೂವಲಿ ಅಗಲ ಇಲ್ಲಿ ಜತ್ತದ ಇದು ದುಂಬುದ ಕಾಡು ಪಂಡರ್ ಕತ್ತಲೆ ಕೋನಡೆ ಕುಲ್ಲೊಡಕಲು ಬೊಲ್ಪು ತೂವರೆಜ್ಜಿ ಪಾತ್ರೆ ಇಜ್ಜಿ ಅಂಚಿನ ಒಂಜಿ ಕಾಲಗಟ್ಟಲ ಇತ್ತನ ಅಂಡ್ ಇತ್ತವು ಪೂರ ಇಜ್ಜಿ ದಾಲಜ್ಜಿ ಅಪ್ಪಗ ಮತ್ತ ಲೈಟ್ ಇತ್ತಜಿ ತುಲೆ ಲೈಟ್ ಇತ್ತಜಿ ಲೈಟ್ ದಾಂತಿ ಪೊರ್ತುಡು ಪಿದಾಯ್ ಪೋಂಡ ಸೋಂಕು ರೋಗ ಬರ್ಬಂತುಂಡು ದೇ ಬಂಡ ದುಂಬು ಉರ್ಚೆರೆ ಪೋರೆಗಲ ಟಾಯ್ಲೆಟ್ ಇತ್ತೆ ಪೂರ ವ್ಯವಸ್ಥೆಲು ಪೂರ ಎಡ್ಡೆ ಉಂಡು ಅಂಚಾದಿತ್ತಿನ ಪಿದೆ ಪೋರೆ ಎಜ್ಜಿ ಓಕೆ ಬೊಕೊಂಜಿ ಇತ್ತೆ ಆಪುಂಡು ಪೂರ ಆಂಡ್ ದೇವಸ್ಥಾನ ಇತ್ತ ನಮ್ಮ ಅಕಲ್ ದೇವಸ್ಥಾನ ಪೋಪಿನ ಒಂಜಿ ನಿಗದಿತ ಸಮಯ ಪಂದು ಇಪ್ಪುಂಡು ನಿಗದಿತ ಸಮಯ ಅಂಡ ಲೆಕ್ಕ ಅಂಡ 41ನೇ ದಿನಕ್ಕೂ ದೇವಸ್ಥಾನ ಪೋಡು ದೇಪಂಡ ಪೂರ ಒಂದೇಟಲ್ಲ ಕಟ್ಲೇನೆ ದೇಪಂಡ ಕ್ರಿಶ್ಚನ್ದಗಲೆಗ್ 40 ದಿನಕ್ಕೂ ಅಗಲ್ ತೊಟ್ಟಿಲ್ ದೀಪಿನ್ ಬಾಲೇನು ಹಿಂದುಲು 40 ದಿನಕ್ಕೊಂಜಿ ದೇವಸ್ಥಾನ ಪೋದು ಬರ್ಪೀನ್ 41ನೇ ದಿನ ತಾನೆ ಅಂಚ ಪೂರ ಕಟ್ಲೆ ಉಂಟು ಅಂಡ 14 ದಿನ ನಮ್ಮ ತುಳುವೆರೆಗ್ 14 ದಿನ ಕರೆದು ಒಂಜಿ ತಿಂಗೋಲ ಅಂಡ ಬೊಕ ದೇವಸ್ಥಾನ ಪೋಲಿ ಪಿದಾಯ್ ಪೋಲಿ ಒಡೆಯಲ ಸುರು ನಮ್ಮ ಪೋಪಿನ ದೇವಸ್ಥಾನಗ ಲೆಕ್ಕ ಅಂಡ ನಮ್ಮ ಈ ಪೂಜಾರ್ಲು ಪೋಪಿನಿ ಹೆಚ್ಚಾವಾದ ಗರಡಿ ಪೋಪಿನ ಸುರುಕು ಬೊಕ್ಕ ಬಾಕಿತ್ತಿನ ಜನಕ್ಕುಲು ಪೂರ ದೇವಸ್ಥಾನ ಪೋಪಿನ ಬಟ್ರನ ಗಲೇಡ್ ಪಸಿನ ತೀರ್ಥ ಸ್ನಾನ ದಾಲಜ್ಜಿ ಬಾಲೆಗೊಂಜಿ ತೀರ್ಥ ಪಾಡ್ವೇರು ನಮ್ಮ ಕೊಂಚೂರು ನೀರು ತಲುಪುವೇರು ಅತ್ತೆ ಬೊಕ ದಾಲಜ್ಜಿ ಬೊಕ ನಮ್ಮ ಪ್ರಸಾದನ ಕಂತದಾಲ ಇಲ್ಲಡ್ ಅಂಚದಾಲ ಮಲ್ಪರಜ್ಜಿ ದಾಲಜ್ಜಿ ಅಂಡ ತಿಂಗೋಲ್ ಮಲ್ತಿನಾನಿ ಉಗ್ಗೆಲ್ಡು ಒಂಜಿ ಕೊಡಪನ ನೀರ್ ಗೆಪ್ಪೋಡು ಉಗ್ಗೆಲ್ಗೊಂಜಿ ಬಚ್ಚಿರೆಲ್ಲ ಒಂಚೂರು ಎಣ್ಣೆ ಎಲ್ಲ ಪಾಡೋಡು ಅವು ಪೆದ್ಮೇದಿ ಪಾಡ್ದು ಆ ನೀರನ್ನು ಒಂಜಿ ಲೋಟೆ ಗೆತ್ತದು ಪರೋಡು ತೀರ್ಥ ಉಗ್ಗೆಲಿಪ್ಪನ್ನಗಲು ಅವೇ ಸಮಸ್ಯೆ ಇತ್ತೆ ಪೂರ ಕಡೆಗೆಲ್ಲ ಟ್ಯಾಪ್ ತಿರ್ಗಾಂಡ ನೀರು ಬರ್ಪುಂಡು ಅದೇ ವ್ಯವಸ್ಥೆ ಬೊಕ ಇಲ್ಲದ ಅಪ್ಪಾಡ್ಲೆಲ್ಲ ಪನ್ಪೇರು ಮಗ ಆತ್ನೆಲ್ಲ ಕೊಡಪ ನೋಡ್ಗೆ ತುಲೆ ಇರ ಉಗ್ಗೆಲ್ದ ಪನ್ನೆನೆ ಪಂಡ್ ಈ ದುಮ್ಮೆ ಎಂಚು ಮಂಡ ಪ್ರತಿ ಇಲ್ಲಡ್ಲ ಒಂಜಿ ಉಗ್ಗೆಲ್ ನಮ್ಮ ಇಲ್ಲೇ ಎದುರು ಜಾಲಾಡಿ ಪುಣ ವರ್ಮ ತಿಂಗೊಲ್ಲ ಅವಾಡು ಎಡ್ಮ ತಿಂಗೊಲ್ಲ ಅವಾಡು ಮೇದಿ ಸಮತೆ ಬತ್ತದು ಕುಲುದು ಬಂಜಿನಕಲ್ ಸಮತೆ ಏನೇ ಜಾಲ ಆಡ್ತೊಂದು ಉಗ್ಗೆಲ್ ನೀರು ಹೋಯ್ತೊಂದು ಅಕಲಿಗೆ ಒಂಜಿ ಎಕ್ಸರ್ಸೈಸ್ ನಿಜವಾದ ಪನ್ಪೆ ಅವು ಕಾಲನೇ ಎಡ್ಡೆ ಪೂರ ಎಕ್ಲ ಈ ನಮ್ಮ ಕುಲ್ದು
ಅಟಿಲ್ ಮಲ್ಪೋಡು ದಾಯಿಗ್ ಐತ ಒಂಜಿ ಆ ಒಂಜಿ ಇನ್ ಬೆಚ್ಚ ಕಾರ್ದ ಗಂಟೆಗ್ ಉಂದಾಪುಂಡು ಇತ್ತೆ ಪೂರ ಗಂಟು ಬೇನೆ ಅವು ಬೇನೆ ನಿಜವಾದ ಪನ್ಪೆ ಒಂಜಿ 10-40 ವರ್ಷ ಆಯಿನ ಇಡ್ಬೇಕ ದುಮ್ಮುದಾಗಲು ಬಚ್ಚಿರೆ ಪೂಲ್ ತಿನ್ನೊಂದಿತ್ತೇರು ಕೂಲಿ ಬೇನೆ ಲಕ್ಕಂಡ ಇತ್ತೆ ಕೂಲಿ ಒಂಜು ಚೂರು ಬೇನೆ ಲಕ್ಕಂಡ ರೂಟ್ ಕೆನಾರ್ ಅವು ಒಂದು ಮಲ್ತೊಂಬತ್ತೇರು ಡಾಕ್ಟರ್ ಇತ್ತೆ ರಪ್ಪ ರಪ್ಪ ಮುಗ್ಗೇಡು ಅಂದ್ ಅದಕ್ಕ ಆಂಡ್ ಬೊಕ್ಕ ಒಂಜಿ ಕೂಲಿ ಬೇನೆ ಬತ್ತ ನೈಕ್ ಬಚ್ಚಿರೆ ಪೂಲ್ ತಿಂದುಂಡ ಗಂಟು ಬೇನೆಗೆಲ್ಲ ಮಸ್ತ್ ಎಡ್ಡೆಗೆ ಸುಣ್ಣ ಪೂರ ಒಂದು ಇತ್ತೆ ಏರ್ ತಿನ್ಪೇರ್ ಒಂಜಿ ಒನ ಸಾಯಿ ಕೂಡ್ಲಿಕ್ಕೆ ರಪ್ಪ ಬತ್ತಿರ ಬಿದೆ ಬತ್ತಿರ ಬಚ್ಚಿರ ಬಜ್ಜಿ ತಿಂಡಿರ ಅಕಲ ಕೂಲಿ ಪಕ್ಕಾ ದಿಪ್ಪುಂಡಿರ ಈಗ ಅತೆ ಕೂಲಿ ಕೆಂಪಾದುಪ್ಪು ಅಂಡ ಹೆಲ್ತ್ ಮಸ್ತ್ ಎಡ್ಡೆ ಓಕೆ ಇತ್ತೆ ನಮ್ಮ ಮತ್ತೆ ಪಂಡರ್ 13ನೇ ದಿನ 14 ದಿನ ನಮ್ಮ ತೊಟ್ಟಿಲು ಪಾಡಿನ ಕ್ರಮ ಎಂಚೆ ಬರ್ಪುಂಡು 14ನೇ ದಿನ ತಾನಿ ತೊಟ್ಟಿಲು ದುಮ್ಮದ ಕಾಲಡು ಎಂಚ ಮಲ್ತೊಂದು ಪೋಂತೇರು ಅಂಚೆನೆ 14 ದಿನಕ್ಕೂ ನಮ್ಮ ತುಳುವೇರೆಗ್ ಆಮೆ ಪೋಪುಂಡು ಪನ್ಪೇರು 14 ದಿನ ತಾನಿ ಬೈಯಾಗ ಪೆತ್ತ ಉಲಾಯ್ ಪೊಗ್ಗುನ ಟೈಮುಗು ಬಾಲೆನ್ ತೊಟ್ಟಿಲ್ ದೀಪಿನಿಂದ ಕ್ರಮ ಪನ್ಪೇರು ಬೈಯಾಗ ಲೆಕ್ಕಂಡ ಬೈಯಾಗೆ ತೊಟ್ಟಿಲ್ ದೀಪಿನ್ 14ನೇ ರಾತ್ರಿ ದಾನಿ ತೊಟ್ಟಿಲು ದೀಪೇರು ಆನೆ ಶುದ್ಧ ಆಪುಂಡು ನಮ್ಮ ಇಲ್ಲಾಗಲ ಆನಿದ ದಿನ ತೊಟ್ಟಿಲು ದೀದು ಗಮ್ಮತ್ ಮಲ್ಪುವ ಇಲ್ಲದಾಗಲೇತೆ ಇತ್ತೆ ಪಂಡ 40 ದಿನ ಆವೋಡು ಪೂರ ಕಲೆ ಪನೋಡು ಕೊಡಿ ಕಡೆ ಫಂಕ್ಷನ್ ಗ್ರ್ಯಾಂಡ್ ಆವೋಡು ಆಲು ಇನಿ ಅಂಚ ಮಲ್ದೋಲು ಯಾನಿ ಇಂಚ ಮಲ್ ಬರತಿಲ್ಲ ಅಂಚೆ ಮಲ್ತಿದ್ದಿ ಫಂಕ್ಷನ್ ಅಂಚೆ ಮಲ್ತೆಯ ಇಂಚೆ ಮಲ್ತೆಯ ನಮ್ಮ ಮೂಲ ಆರ್ದ ಗ್ರ್ಯಾಂಡ್ ಮಲ್ಪುಗ ಬಂದು ಕ್ರಮ ಬಂದೊಂಜಿ ಉಪ್ಪುಂಟೆ ಅವು ತೊಟ್ಟಿಲು ಇಂಚಿನ ದಿವೋಡು ಇಂಚಿನ ಆವೋಡು ಅವು ಮುಡೈ ಪಡ್ಡಯೇ ದಿವೋಡು ಮುಡೈ ತೊಟ್ಟಿಲು ಇಂಚಿನ ಆವೋಡು ತಾಂಬ ಅಂಚದಾಲಜ್ಜಿ ಒವು ತೊಟ್ಟಿಲ್ಲ ಅಪ್ಪುಂಡು ತೊಟ್ಟಿಲು ದುಮ್ಮದ ತೊಟ್ಟಿಲು ಒಂಜಿ ವೇಳೆ ಇಜ್ಜಿನ ಮಾಡ ಅದಾಗೈತೆ ನಮ್ಮ ಪಿದೇಡ ಪತ ಬಂದವ ತಾರಾಯ್ದು ತೊಟ್ಟಿಲು ಹೌದಾಗೈತೆ ತಾರಾಯ್ದು ಕೊರ್ಪೇರತೆ ದೇಪಂಡ ಅವು ಬಾಲೆ ಜೇದಿನ ತೊಟ್ಟಿಲತೆ ಬಾಲೆ ಜೆತ್ತಿನ ತೊಟ್ಟಿಲನ್ ಖಾಲಿ ಬಿಡ್ಪುಚಿಯರ್ ಐಟ್ ಒಂಜಿ ತಾರಾಯ್ ದೀದೇ ಬಿಡ್ಪೇರ್ ಆ ತಾರಾಯ್ ನಮ್ ಪತವನ್ನೆಲ್ಲ ತೊಟ್ಟಿಲ್ ಬಾಲೆನೇ 19 ತಾರಾಯ್ ಇಲ್ಲಡ ದೀವನಾಗಲ ತಾರಾಯ್ದಿದೆ ದೀಪೆ ಖಾಲಿ ದೀಪುಜೇರ ಓ ಅಂಚ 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 ಅವೇನೆ 19 ನಮ ದೀದ ಆ ತಾರಾಯ್ ಬದಲ್ ಮಲ್ಪತೊಂದು ಪೋಲಿ ಅವೇ ತಾರಾಯ್ ದೀವೋಡ್ಂದಲ್ಲ ಜವ ತಾರಾಯ್ ಗೋಂಟಾಪುಂಡು ಹಾಳಾಪುಂಡು ಅಂಡ ಐಟ್ ಬಾಲೆ ಉಂಡು ಪನ್ಪಿನ ನಮ್ಮ ನಂಬಿಕೆ ಒಂಜಿ ಬೋರ್ಡ್ ಓಕೆ ಇತ್ತ ತೊಟ್ಟಿಲು ದೀಪ ನಮ್ಮ ಇತ್ತ ಆಚರಣೆ ಬಂದ ಒಂಜಿ ಬರ್ಪುಂಡ ಆಯ್ತ ಇಂಚಿನ ಆವಡು ಬಂದು ದುಂಬು ಎಂಚ ಒಂದಿತ್ತಂಡು ಇತ್ತೆ ಇರ್ನ ಒಂಜಿ ಕಾಲ ಕಟ್ಟೋಡು ಈರೊಂದು ತಿರು ದಿನ ಇತ್ತ ಒಂಜಿ ಬೈ ದಿನ ಒಂಜಿ ರೀತಿ 14 ರಾತ್ರಿ ದಾನೆ ಗಮ್ಮತ್ ಮಲ್ತದು ಅಮ್ಮೇರ್ನ ಇಲ್ಲದಾಗಲ್ ಬರ್ತದೆ ಇತ್ತೆ ಪೂರ ಮಧ್ಯಾಹ್ನ ಮಲ್ತೊಂದುಲ್ಲೇರು ಮಧ್ಯಾಹ್ನ ಇತ್ತೆ ಗಳಿಗೆ ಟೈಮಿಂಗ್ ದುಮ್ಮು ಟೈಮಿಂಗ್ ತೂಪುಜೇರ್ ಜಾತಕ ದಾಲ ಇತ್ತಚಿ ಅದಗ ದೇವರೇನೆ ನೆನೆಪುಯರು ಅಂಚಿ ತೊಟ್ಟಿಲು ದೀಪೇರು ತೊಟ್ಟಿಲು ಅಮ್ಮೇರ್ನ ಇಲ್ಲದಾಗಲ್ ಬರ್ಪೇರು ಅಪ್ಪೆಲ್ಲದಾಗಲ್ಲ ಒಟ್ಟು ಸೇರುವೆ ತೊಟ್ಟಿಲು ಪಾಡು ಬಿಡ್ಪೇರು ಪುದರ್ ದೀಪಿನ ಅಮ್ಮೇರ್ ಅವಿನ ಕೆಬಿಟ ಪನ್ಪಿನ ಮಾತು ಹೌದಾಯ ಅಂಚ ಅವು ಅಂಚ ದಾಯ ಬೈದನ್ ಬಂಡ ಅವು ಒಂಜಿ ಜೋಕು ಒಂದು ಎನ್ನ ಬಾಲೆಗ್ ಯಾನೆ ದೀಪೆ ಪುದರ್ ದೀಪೆ ಬಂಡದು ಕೆಲ ಅಮ್ಮೇರ್ನಾಗಲೆ ಖುಷಿ ಇಪ್ಪುಂಡು ಅಗಲ ದೀಪೇರು ಓಕೆ ಬೊಕ್ಕಂಜಿಕೆ ಮಾಡಿ ಇತ್ತ ನಮ್ಮ ಹಾಸ್ಪಿಟಲ್ ಇಪ್ಪುವ ಬಾಲೆ ಪೆದ್ದುಂಡು ಆಯ್ ಬೊಕ್ಕ ಅವು ನಮ್ಮ ಅಪ್ಪೆ ಇಲ್ಲಗೆ ದಾಯಿಗೆ ಬರ್ಪೀನಿ ಅಂಡ ಕಣನಿಲ್ಲ ಪೋಪೇರು ಅಂಡ ಅಪ್ಪೆ ಆತು ಹಾರೈಕೆ ಮಲ್ಪುಯರು ಅಪ್ಪೆನ ಇಲ್ಲಡು ಅಪ್ಪೆಗ್ ಬಾಲ್ಯದ ಮಿತ್ತು ಕಿಂಜ ಬಾಲೆ ಆ ಬಾಲ್ಯದ ಮಿತ್ತು ಹಿಡಿದುಲ ಪೆದ್ದು ದಿನ ಬಾಲ್ಯದ ಮಿತ್ತು ಮಸ್ತ್ ಆಸೆ ಉಪ್ಪುಂಡು ಅಪ್ಪೆಗ್ ಮಗಲನ ಮಿತ್ತ ಆಸೆ ಉಪ್ಪುಂಡು ಅಪ್ಪೆಗ್ ಅದಾಗ ಕಣನಿಲ್ಲಡ್ ಪೋಂಡ ಆತು ಎಡ್ಡೆಡ್ ತೂಪು ಜೇರು ಪನ್ಪಿನ ಒಂಜಿ ಭಾವನೆ ಉಪ್ಪುಂಡು ಐಕ ಅಪ್ಪೆಲ್ಲಡೆ ಬತ್ತಂಡ ಅಲೆಗೆ ಎಡ್ಡೆ ಸುಖ ತಿಕ್ಕೊಂಡು ಅಪ್ಪೆ ಏತು ಮಗಲ್ ಏತು ಒಂದು ಕೊರಿಯೊಳ್ಡಲ್ಲ ತೊಂದರೆ ಕೊರಿಯೊಳ್ಡಲ್ಲ ಅಪ್ಪೆ ಸೈಸೊಂದು ಬಾಲೆನ ಸಾಂಕ್ವೇರೆದೆ ಅಂಚ ಬೊಕ್ಕ ಕಣನಿಲ್ಲದಾಗ ಅಂಚ ಚರ್ಚೆ ಮಲ್ಪೆರೆ ಆಪುಂಡ ಗಲಾಟೆ ಅಲ್ಪೆರೆ ಅಪ್ಪೆ ರಡ್ಡು ನೆರಿ ಎಡ್ಡಲ ಅಪ್ಪೆ ಲಡೈಲ ಸ್ವತಂತ್ರ ಉಂಡು ಅಪ್ಪೆ ಲಡ್ ನಂಗೆ ಏನಲ್ಲ ಮಲ್ಪೋಲಿ ಅತ್ತೆ ಫಸ್ಟ್ ಅಪ್ಪೆ ರಡ್ ನೆರ್ಪುಂಡು ಅಂಚೆತ್ತದ ಇಂಚ ಅಲ್ಲಿ ಪನ್ನೆನಿಕೆ ಒಂಜುಲು ಅವು ಮಲ್ಪುರು ಉಂದ್ ಮಲ್ಪುರು ಆಂಡ ಅಪ್ಪೆ ಇಲ್ಲ ಅಪ್ಪೆ ಇಲ್ಲೇ ಪದ್ಧತಿ ಪ್ರಕಾರ ಬರೋದು ಸುರುತ ಬಾಲೆನ ಅಪ್ಪೆಲ್ಲಡೆ ಸಾಂಕೋಡು ಪದ್ಧತಿ ಪ್ರಕಾರ ಓಕೆ
ಬೊಕ್ಕ ಅಂಡ ಇತ್ತೆ ಇತ್ತೆ ಅವು ಮಾತ ಕೆಲವು ಕೊಟ್ಟು ದೇಪಂಡ ಜನತ ಕೊರತೆ ದೇಪಂಡ ತೂಪಿನಗಲೆ ಇಜ್ಜಿ ಇತ್ತದ ಸೌಕರ್ಯನೇ ಬೇತೆ ದುಮ್ಮದ ಸೌಕರ್ಯನೇ ಬೇತೆ ಖಂಡಿತ ಖಂಡಿತ ಸೌಕರ್ಯ ಕಣ್ಣನಿಲ್ಲಡ ಸೌಕರ್ಯ ಜನ ಮಲ್ತದ್ದು ಎಂಕಲ್ ತೂ ಅನ್ನುವ ಪಂಡದಾಗಲ್ಲೇ ತೊಂಪೋಯರಂದಂಡ ದಾದ ಪಂಡ್ರೆ ದಾಲ ಮಲ್ಪರ್ಲ ಈ ಕೆಲಸ ಒಂದು ದಾಯಿ ಶುರು ಮಲ್ತಾರೆ ಸರ್ ಅಂಡ ಎಂಕ್ ಮೂಜಿ ಪೊಣ್ಣುಲೇ ಪುಟ್ಟಿಯರು ಪೊಣ್ಣುಲ್ ಪುಟ್ಟಿಯರ್ನದ್ ಮಾತೆರಗ್ಲ ಸಸರಾದಿತ್ತೆ ಪೊಣ್ಣುಲೊಂದು ಅಪ್ಪೆಲ್ಲದಾಗಲ್ಲಾಗ ಎಂತ ಜೇರು ಕಣಲ್ಲದಾಗಲ್ಲ ನಾನು ದೂರನೇ ಮಲ್ತು ಬಿಡಿಯರು ಅಂಚ ಮಲ್ತು ಬಿಡ್ನಾಗ ಎಂಕ್ ಭಾರಿ ಬೇಜಾರಾದಿತ್ತು ಎಂಕಲು ನನ್ನ ವಾ ಜೀವನ ಮಲ್ತೊಂದು ಎಂಚ ಉಪ್ಪುನು ಪಂಡದು ಅಂಡ ಎಂಚ ವಾವ್ ಕೆಲಸ ಮಲ್ತದ್ದು ಮಸ್ತ್ ಕೂಲಿ ಬೇಲೆ ಮತ್ತ ಮಲ್ತೆ ಕೆಯಿ ನಟ್ಟಿ ಪೂರೈಕ ಪೋಂದಿತ್ತೆ ಬೊಕ್ಕ ಅವೇ ಟೀಚರ್ ಒಂಜಿ ಮಾತೆರ್ ಇಂಚ ಪೋಲ ಇಂಚ ಮಲ್ಪುಲ ಈ ಬಂಗೋಡುಲ್ಲ ಎಂದದು ಬಂಡೇರ್ ಬೊಕ್ಕ ಎನ್ನ ಎಂಕ್ ಒಂಜಿ ಹಠ ಆತನ್ ಪೊಣ್ಣುಲ್ ಉಂದದ್ ಮಾತೆರ್ಲ ಸಸಾರಡು ಏನನ್ ಮಲ್ತದೆ ಪೊಣ್ಣು ಜೋಕುಲೇನು ಒಂಜಿ ತಾದಿ ಕೋನೋಡು ಪಂಡದು ಎಂಕ್ ಮಸ್ತ್ ಖಂಡಿತ ನಮ್ಮಡೊಂಜಿ ಹಠ ಇಪ್ಪೋಡಿ ಅದೇ ಯಾನ್ ಮಲ್ಪು ಏನೆ ಎಂಕೊಂಜಿ ಹಠ ಇಂಚೆನೆ ಏನ್ ಪೋಡು ಎನ್ನ ಇಲ್ಲದ ಕಲಿ ಏನ ಜೋಕುಲೇನೆ ಯಾನ್ ಕಲ್ಪೋಡು ಇಂಚಿನ ಒಂಜಿ ಒಂದಿಟ್ಟು ಉಂತೋಡು ಪನ್ಪಿನ ನಂಗೆ ಹಠ ಇತ್ತಂಡ ನಮ್ಮ ದಾರಲ ಮಲ್ಪು ಬೊಕ್ಕ ಒಂಜಿ ಎನ್ನ ಜೋಕುಲ್ ಕಲ್ತದಾಗಲ್ ದುಂಬತ್ತೇರ್ ಪೂರ ಇಟ್ಟಲ ಹುಷಾರಾಯೇರ್ ಹುಷಾರಾದ ಕಲ್ಪನೆ ಇಟ್ಟಲ್ಲ ಮಸ್ತ್ ಒಂದು ಎಡ್ಡೆ ಮಾರ್ಕ್ ಕೊಂತೇರಿ ಎಡ್ಡೆ ಉಂದಾಯರ್ ಮಾಸ್ಟರ್ನಗೆಲ್ಲ ಪಂಡೇರಿ ಇಂಚಿ ತಾದಿ ಪೋ ಮಗ ಇಡೆ ಪೋ ಉಂಟು ಅಂಚ ಮಲ್ಲಾಲಿ MBA ಕಲ್ತೋಲು ಯಕ್ಷಗಾನೋಡು ಐಟ್ ನೆಟ್ ಪೂರ ಐಟ್ ಹುಷಾರಿತ್ತೋಲು ಮಲ್ಲಾಲ್ ರಡ್ನೇದಾಲು ಅಡ್ವೆಂಚರ್ ಕೋರ್ಸ್ ಮಲ್ತೋಲು BCom ಮಲ್ತದ್ದು ಮೂದನೇದಾಲು BSc ನರ್ಸಿಂಗ್ ಕಲ್ತೋಲು ಇತ್ತಲ್ಲ ಹಾ ಸಂಧ್ಯಾ MBA ಒಂದು ಮಲ್ತದ್ದು ABB ಕಂಪೆಂಡ್ ಬೇಲೆ ಉಲ್ಲೋರು ಸ್ವಾತಿ ಒಂದು ಅಡ್ವೆಂಚರ್ ಕೋರ್ಸ್ ಮಲ್ತದ್ದು ಮಸ್ತ್ ಬೆಟ್ಟ ಕಾಡು ಗುಡ್ಡ ಪೂರ ಮಸ್ತ್ ಮತ್ತ ಆನಿ ದಾಂಡೇಲಿಡ್ ಒಂದು ಕಯಾಕಿಂಗ್ ಬತ್ತಿನೈಟ್ ಸೆಕೆಂಡ್ ಬರ್ತೋಲು ಸರಿ ಆಯ್ತು ಪೂರ ಐಟಲ ಈ ಗುಡ್ಡೆಗು ಮತ್ತ ಆ ಬಲ್ಲಡ್ ನೇಲ್ದು ಪೋಪಿನ ಪೂರ ಟ್ರಕ್ಕಿಂಗ್ ಪೂರ ಐಟು ಹುಷಾರಾಯೋಲು ಇತ್ತ ಮಾತ್ರ ಒಂತೆ ಕೈಕು ಬೇನಾಡ್ ಅವು ಕೊರೋನಾದ ಒಂಜಿ ಇಂಜೆಕ್ಷನ್ದ ಪ್ರಭಾವ ಅಂದು ಪನ್ಪೇರು ಎಂಚಿನಂದು ಗೊತ್ತುಜ್ಜಿ ಇತ್ತೆ ಒಂತೆ ಡಲ್ ಆತೋಲು ಅಂಡ ಕೆಲಸ ಮಲ್ಪೋಲು ಪೋಪೋಲು ಎತ್ತರೋಲ್ಲ ಮಿತ್ತು ಪೋ ಉಂತೋಲು ಈತ ಪೂರ ಪಂಡರೇರು ಬಾರಿ ಖುಷಿ ತಗೊಂಡು ವಿಚಾರ ಇತ್ತೆ ಕೆಲವು ಇಲ್ಲಡ್ ಇತ್ತೆ ನಮ್ಮ ಜನಕ್ಕೂ ಎಂಚ ಒಪ್ಪೇರು ಸುರೂಪ ನಂಗೆ ಇತ್ತು ಈರೊಂದು ಒಂಜು ತಿಂಗೋಲ ಇದು ತಿಂಗೋಲು ಇರ್ಗೆ ತೊಂಬಾರ ಯಾನ್ ಸುರುಕು 40 ದಿನಗೆ ತೊಂದಿತ್ತೆ 40 ದಿನ ಇರೋನ್ ಜರ್ನಿ ಎಂಚೊಪ್ಪು ಅಪ್ಪ ಬಂದು ಬಿಡ್ಲಿ ಫಸ್ಟ್ 40 ದಿನಕ್ಕೂ ಪೋನಾಗ ಅಲ್ಪನೆ ಕುಲ್ಲುದಿತ್ತೆ ಅಪ್ಪಗ 4,000 ಸಂಬಳ ಕೊರಿಯರ್ಡಲ ಅಕಲ್ನ ಇಲ್ಲದ ಪೂರಾ ಕೆಲಸ ಎಲ್ಲ ಮಲ್ಪಾರೆ ಇತ್ತನ್ ಕುಂಟಾರ್ದು ನೆಡ್ದರ್ಬೆ ಆಗಲೆಗ್ ಪೆತ್ತ ಬೊರಿಪಿ ನೆಡ್ದರ್ಬೆ ಮಲ್ತದೆ ಪರಬೇರುತ್ತಿನ ಪರಬೇರ್ನ ಚಾಕಿರ್ಲ ಮಲ್ದೆ ಪೂರ ಮಲ್ಪೊಡೆ ಇಲ್ಲಡ ಕುಲ್ಲುದಿತ್ತೆ ಇತ್ತೆ ಅಂತ ತಿಳುವಳಿಕೆ ಬತ್ತನ್ ಅವ್ವೆ ಇತ್ತದ ಗಾಡು ಬಂಟ್ಮೆ ಇತ್ತಿರ ಒಂಜಿ ಇಲ್ಲ ಪೋಪಾರ್ ಈ ಸುರುಕು ಇತ್ತಿರ ಪೊಸತ್ತಾಡೆ ಪೋಪಿನ್ ಇರ ಅಕಲ ಎಂಚ ಮುಕುಲ ಎಂಚ ಬಂದು ಗೊತ್ತಿಪ್ಪುಜಿ ಅಂಡ್ ಅಲ್ತ ಒಂಜಿ ಆ ಪರಿಸ್ಥಿತಿ ಎಂಚ ಒಪ್ಪುಂಡು ಅಕಲ ಒಂಜಿ ದಿನ ಪೊಗ್ಗನಾನೆ ಅಕಲ ಮುಖ ಛಾಯೆ ಅಕಲ್ನ ಇಲ್ಲದ ಒಂದು ಗೊತ್ತಾಪಂಡಿರ ಒಂಜಿ ರಡ್ಡೆ ದಿನೊಟ್ಟು ಅಕಲಿನ ಪೂರ ಗುಣ ಪರೀಕ್ಷೆ ಮಲ್ತದ ಬರ್ಪಾರಿ ಇಂಚ ಇಪ್ಪೊಲಿ ಪಂದು ಎಂಕ ಒಂಜಿ ಖುಷಿ ಇತ್ತಂಡ ಇರ ಕೆಲವು ಇಲ್ಲ ಬೇಜಾರಾತಂಡ ಓಲ್ಲ ಪಿನಿ ಬೊಚ್ಚಿದೆ ಒಂದು ನನ್ನ ಮಲ್ಪುನೆ ಬೊಚ್ಚಿ ಇಂಚಿನಕಲ್ಲ ಉಲ್ಲೆ ರಥ ಬಂದು ದಯಪಂಡ ಕೆಲವು ಇಲ್ಲಡು ಉಂದೆ ನಮ್ಮ ಮಣಿಪಾಲಡ್ ಮುಟ್ಟೋಡೆ ಮಣಿಪಾಲಡು ಒಂಜಿ ಫ್ಲಾಟ್ ಇತ್ತಿನ ಪೊಂಜೋ ಫ್ಲಾಟ್ ಇತ್ತಿನ ಅಕಲು ಏನ ಬರೆ ಪಂಡೇರ್ ಕೆಲಸ ಮಲ್ಪಾರೆ ಬಂಡೇರ್ ಕೆಲಸ ಮಲ್ತೆ ಏನನ್ನು ಬುಲಾಯಿ ಪಾಡಿಯರ್ ಬೀಗ ಪಾಡ್ಪು ಅಗಲು ತಿರ್ಗರೆ ಪೋದು ಬರ್ಪೇರು ಅಗಲ್ ಬಣ್ಣ ಮುಟ್ಟ ನಮ್ಮ ಅಲ್ಲಿ ಕೆಲಸ ಮಲ್ಪಾಡು ಕುಲ್ಲಾಡು ಕುದೋನೋಡು ಈರು ಬಾಲೆ ಯಾನ್ನ ಬಾಲೆ ಅಕಲೆಗ್ ದಲ ಅಗತ್ಯ ನೆಜ್ಜಿ ಅಂಚಿತ್ತಿನ ಜನಕ್ಕುಲ್ಲ ಉಲ್ಲೇರು ಅಂದ ಮತ್ತ ಉಲ್ಲೆ ಒರಿಯನಿಯನ್ನ ಒಂಜೊಂಜಿ ಸ್ವಭಾವ ಒಪ್ಪು ದಲಮಲ್ಪರೆ ಆಪಿಜು ದೇಪಂಡ ನಮ್ಮ ಬಂತುಂಡು ಒಂಜಿ ತಿಂಗೋಲು ಆತೆ ಅಕಲ ಇಲ್ಲದ ವ್ಯವಸ್ಥೆ ಪರಿಸ್ಥಿತಿ ಎಂಚು ಒಪ್ಪುಂಡು ಅಕಲ್ ಮಲ್ತೊಂದು ಪೋಪೇರು ಓಕೆ ವೀಕ್ಷಕರೇ ಇದು ಮುಟ್ಟ ಕೇಂದ್ರ ಮಸ್ತ್ ವಿಚಾರನು ಪಂಡೇರು ದೇಪಂಡ ಆರ್ನ ಜೀವನೋಡು ಆತಿನ ಆರು ಎಂಚ ಇಡ್ಡೆ ಮುಟ್ಟ ಬತ್ತೇರು ಅವೇನು ಪೂರ ಒಂಜಿ ಪೂರ ವಿಷಯ ಎಡ್ಡೆ ಮಲ್ದೇರು ಯಾನ್ ಪನ್ಪೆ ಈ ಕೆಲಸ ಪೋಯಿನೇಟ್ ಹೆಸರದ್ದು ಯಾನ್ ಮಸ್ತ್ ಎಡ್ಡೆ ಆತೆ
ಎಂಕಲೊಂಜಿ ಇಲ್ಲು ಕಟ್ಟದು ಉಗ್ಗೆಲ್ ಕಟ್ಟದು ಪೂರ ವ್ಯವಸ್ಥೆ ಅಲ್ಲ ಪೂರ ಎನ್ನ ಜೋಕುಲೊಂಜಿ ವಿದ್ಯೆ ಕಲ್ತದ್ದು ಅಗಲಗಲು ಒಂಜಿ ತಾದಿಡುಸು ದಿನ ಅಗಲ ಮಸ್ತ್ ಯಾನು ಖಂಡಿತ ನಮ್ಮ ಯಾಪಲ ಸತ್ಯ ಸಾದಿಡಿ ಇತ್ತಂಡ ನಮ್ಮ ಸತ್ಯಗ ದೇವರೇ ಬೋಡಾದ ಎಡ್ಡೆ ಪೂರ ಮಲ್ತಂ ಪೋಯಡ ನಂಗೆ ಖಂಡಿತವಾದ ದೇವದೇವಿಯರು ನಮ್ಮೊಟ್ಟಿಗೆ ಇಪ್ಪೇರು ನನ್ನ ಒಂಜಿ ಕ್ವಶನ್ ಉಂಡು ಹೇಳಿದೆ ನನಗೂ ಈರು ಉನೇನು ಮುಂದುವರಿಸೊಂದು ಪೋಪರ ಎಂಕ್ ಸಮಯ ಏತು ತೀರುಂಡು ಆತು ಸಮಯ ಮುಂದುವರಿಸೋಂ ಪೋಪೆ ಪೋಪೆ ಸಾಧ್ಯ ಇತ್ತಿನ ಕೇಂದ್ರದ ವೀಕ್ಷಕರೇ ನಿಕಲೆಗ್ಲ ಪಿನಿ ನಿಕಲ ಇಲ್ಲಡ್ ಇಂಚಿನ ಆರೈಕೆ ಬೋರ್ಡು ಪಂದಿತ್ತನ ಮೇರಿನ ಖಂಡಿತವಾದ್ಲ ನಿಕಲೊಂದು ಸಂಪರ್ಕಿಸಾಲೆ ಇದ ಮುಟ್ಟ ತುಯರು ಪ್ರತಿ ಒಂಜಿ ವಿಷಯಲ್ಲ ನಂಗೆ ಮೇರೆ ಖಂಡಿತವಾದ್ಲ ಚಾಚು ತಪ್ಪದೆ ಪೂರ ವಿಷಯ ನಂಗೆ ತಿರುಪಾದ ಕೊರಿಯರು ಮೇಡಮ್ ಇರೆಗೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬೈದಿನಕ್ಕೆ ಸೊಲ್ಮೇಲೆ ಅಂಚನೆ ಎನ್ನ ನಿಗಲೆ ಮಾತೆರಲ್ಲ ಎನ್ನ ಪರವಾದ ಧನ್ಯವಾದ ಖಂಡಿತವಾದ ಧನ್ಯವಾದವಲ್ಲ ಇದ ಮುಟ್ಟ ತುಯರು ಸಿರಿತುಪ್ಪೆ ಕಾರ್ಯಕ್ರಮಡು ಪೆದ್ಮೆದಿ ತಾಂಕುನು ಎಂಚ ಪಂದ್ ನನ್ನ ದುಂಬುದವಾರ ಹೊಸತೊಂಜಿ ವಿಚಾರದೊಟ್ಟು ಯಾನ್ ನಿಕಲ ಎದುರು ಬರ್ಪೆ ರಾಕೇಶ್ ಕಡ್ಪಾಡಿ ಅದ ಮುಟ್ಟಗು ಸೊಲ್ಮೇಲೆ